ರಾಜ್ಯಡು ಕಾವೇರಿ ಸುದೆತ್ತ ಸಂಗತಿ ಪೆರಿಯ ಮಟ್ಟಡು ಚರ್ಚೆ ಆವೊಂದುಂಡು. ಕುಡ್ಲಡ್ ಆರೋಗ್ಯ ಸಚಿವರಾಯಿನ ದಿನೇಶ್ ಗುಂಡೂರಾವ್ ಪಾತೆರ್ದು ಕಾವೇರಿ ಸಂಗತಿಡು ಮಾತೆರ್ಲ ಒಟ್ಟುಗು ಪಾತೆರ್ದು ಹೋರಾಟ ಮಲ್ಪೊಡು. ಸಮವಾದ ಅಧ್ಯಯನ ಮಲ್ತದು ವಾಸ್ತವಂತು ಓಡು. ಈ ಸರ್ತಿ ಬರ್ಸ ಕಡಿಮೆ ಆತಂಡು ಅಂಚಾದು ನವಡನೆ ನೀರು ಕಮ್ಮಿ ಉಂಡು. ಸಂಸದರು ದೆಹಲಿಡು ಪಾತೆರುಡು. ಪ್ರಧಾನಿ ಮೋದಿಡ ಪಾತೆರಿಯರೆ ಮುಖ್ಯಮಂತ್ರಿಗಳು ಪೊರ್ತುಗೇಂದರು. ಕೋರ್ಟ್ ಆದೇಶ ಕೊರ್ಪುಂಡು ಆಂಡ ಕೆಲ ಸಂಗತಿಡು ಜನಕ್ಲೆನ ಪರ ಉಂತಡಾಪುಂಡು. ರಾಜ್ಯಡು ಮೂಜುಡೀಸಂ ಇತ್ತಂಡ ತಪ್ಪಿಜ್ಜಿ ಆಂಡ ನೆತ್ತನೆ ಗಂಟು ಹೈಕಮಾಂಡ್ ಮಲ್ಪುಂಡು. ಸಿ.ಟಿ. ರವಿ ಸೋತುದು ಸುಣ್ಣ ಆತೆರು. ಅಕ್ಲೆನ ಬೇಲೆತೂದು ವಿಧಾನಸಭೆಟ್ಲ ಜನ ಅಕ್ಲೇನು ಇಲ್ಲ ಕಡಪುರ್ದೆರು. ವಿರೋಧ ಪಕ್ಷದ ನಾಯಕನ್ ಮಲ್ಪರ ಬಿಜೆಪಿ ಕೈಡ್ದು ಆತಿಜಿ ಚುನಾವಣೆದ ದುಂಬುಡುದಲ ನಮ್ಮಡ ಒಗ್ಗಟ್ಟಿಜ್ಜಿ ಪಂಡದಿತ್ತೇರು ಆಂಡ ನಮ್ಮ ಒಟ್ಟಿಗೆ ಬೇಲೆ ಮಲ್ತದು ಅಕೇರಿಗೆ ದಾದಾ ಆಂಡು ಪಂಡದು ತೆರಿದುಂಡು. ನಮ್ಮ ಉಲೈ ಒವ್ವೇ ನಮೂನೆದ ತಾಪತ್ರ ಇಜ್ಜಿ ಅಂಚೆನೆ ರಾಜ್ಯಡ್ ಹುಕ್ಕಾಬಾರ್ ನಿಷೇಧ ಬಗ್ಗೆ ಪಾತೆರುನಾಂಡ ಹುಕ್ಕಾಬಾರ್ ಹಿಡ್ದು ಭಾರಿ ತಾಪತ್ರ ಆವೊಂದುಂಡು ಅಂಚಾದು ಸಾರ್ವಜನಿಕ ಆರೋಟು ಹುಕ್ಕಾಬಾರ್ ಉಪ್ಪರ ಬಲ್ಲಿ ಪಂಡದು ಪಂಡೇರು.